ಮಾತಾ ವೀಕ್ಷಕ ಬಂಧುಲೆಗೆ ನಮಸ್ಕಾರ. ನಮ್ಮ ತುಣಿಪು ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ತುಳು ಲಿಪಿ ಉಂಡೊಂದು ಗೊತ್ತಾಯ್ಬೇಕಲ್ಲ. ನಮ್ಮ ತುಳುವೆರೆಡು ತುಳು ಲಿಪಿ ಕಲ್ತು ತೋಜಾಯ್ನಕ್ಲು ಬಾರಿ ಕಡಿಮೆ ಸಂಖ್ಯೆಡುಲ್ಲೇರು. ನಮ್ಮ ತುಳು ಲಿಪಿ ಕಲ್ಪುನೇಟ್ ದಾಯ ಪಿರ ಒರಿದ ಪಂಡದು ಆತ್ಮಾವಲೋಕನ ಮಲ್ಪುನ ಅಗತ್ಯ ಖಂಡಿತ ಉಂಡು ಬಂಧುಲೆ. ಸರಿ, ಇನ್ನಿತ ಎಗೆಡೆ ನಮ್ಮ ಫ ಅಕ್ಷರದ ಕಾಗುಣಿತ ಎಂಚ ಬರೆಪುನು ಬಂದು ತೂಕ. ಫಿ ಫಿ ಫು ಫು ಫೆ ಫೈ ಫೋ ಫೌ ಫಂ ಫಹ. ಬಂದುಲೆ, ಇನ್ನಿತ ಎಗೆಡು ಫ ಅಕ್ಷರದ ಕಾಗುಣಿತನು ಎಂಚ ಬರೆಪುನು ಬಂದು ತೆರಿಯುಂಡ. ನನ್ನ ಬರ್ಪಿ ಎಗೆಡು ಯಾನಿಕ್ಲೆಗೆ ನನಂಜಿ ಅಕ್ಷರದೊಟ್ಟಿಗೆ ತಿಕ್ಕುವ ಸೊನ್ಮೆಲು.